ಇನ್ನಿತ ವ್ಲಾಗ್‌ದಾಗ ಪಂಡ ಇಂಕಲ ಇಲ್ಲದ ಸುತ್ತಮುತ್ತ ಎಂಚುಂಡು ಮಾತ ಯಾನ್ ಈ ವಿಡಿಯೋಡು ವ್ಲಾಗ್ ಮಂತೊಂದುಲ್ಲೆ ಬೊಕ ಇಂಕಲ್ನ ಇಲ್ಲದ ನಾಯಿ ಪುಚ್ಚೆ ಕೋರಿ ಮಾತೆರೆಗ್ಲಾ ಯಾನ್ ಪಾತೆರ್ಪವ ಬಲೆ ತೂಕ ಇಂಕಲ್ನ ಇಲ್ಲ್ ಬೀಚ್‌ಗ್ ಒಂಚೂರು ಕೈತಲ್ ಇಪ್ಪುನಿ ಅಂಚ ಇಂಕಲ್ನ ನೆಲ ಪೂರ ಪೊಯ್ಯೆ ಆದುಪ್ಪುಂಡು ತುಲೆಂಡು ಇಂಕಲ್ನ ಜಾಗೆ ಆನೆ ಟೀಮೆಡ್ ಕಂಡ ಅಲ್ಲೆ ಅಲ್ಪ ಪೂರ ಇಂಕಲ್ನನೆ ಜಾಗೆ ಅತೆ ಕೋರಿ ಮಾತ ಕಟ್ಟೆದೆರ್ ಇಂಕಲ್ನ ಅಲ್ಲೇ ಅಲ್ಪ ತೋಜುಂಡುಂಗತಿ ಅವ್ವೆ ಎಂಕಲ್ನ ಇಲ್ಲ್ ಪಾಪದಕ್ಲ್ ಇಲ್ಲ ಆದ್ ಸೋತಿಜ್ಜಿ ಬರ್ಸ ಬನ್ನನ ಬರ್ಸದ ಸೀಸನ್ ಅತೆ ಅಂಚ ಪರ್ಪಲ್ ಪಾರ್ದೆರ್ ಅಲ್ಲೇ ಅವ್ವೆ ಎಂಕಲ್ನ ಇಲ್ಲೆ ಗೂಡು ಎಂಕಲ್ನ ಇಲ್ಲ್ ಬಾಲ್ ತೂವೊಂದುಲ್ಲ ಹಲೋ ಗಾಯ್ಸ್ ಇಂಕ್ಲಿಲ್ಲದ ಪುಚ್ಚೆಂದ ಹಚ್ಪಾ ಇಂಕ್ಲಿಗೆ ಬೇಂದೆ ನಮ್ಮಗ್ಲ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ
Dame tunggu, lakme. Dame tunggu. Lakme. Oi, tunggu. Dame. Aku. ಈ ಪ್ರಾಣಿ ಪಕ್ಷಿ ಕಂಡ ಮಸ್ತ್ ಇಷ್ಟ ಗಾಯ್ಸ್ ಅಂಚೆ ನಾನು ಮೂಕಿ ತೋರಿಸ್ತಾನೆ ಓಕೆ ಗಾಯ್ಸ್ ಯಾವ ಈತ ವ್ಲಾಗ್ ಮುಗಿಸ್ತಂಗಿಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಯಾಕಂತ ಮಾತಾಡಿದ್ರೆ ಬಾಯ್ ಮಾತಾಡಿದ್ರೆ ಈ ವಿಡಿಯೋ ಲೈಕ್ ಆಗಿತ್ತು ಲೈಕ್ ಮಂತ್ಲಿ ಸಬ್ಸ್ಕ್ರೈಬ್ ಮಂತ್ಲಿ